ಸೇರ್ದು ಬದುಕುನ ನರಮನಿ ಮಲ್ತಿ ಧರ್ಮನ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ಮಂಡೆ ಒಂತೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಂಡೆ ಒಂತೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಾತಾ ಸೇರ್ದು ಬಂಜಿ ನಿಲಿಕೆ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ. ಓಡೆ ಪುಣೆ ಮಾರೆ ರಾಜ ಕಾಂಪೌಂಡ್ ರೇಷನ್ ಕಾಂಪೌಂಡ್ ತೇಗಿ ಅಕ್ಲೆ ಕರೆಂಟ್ ಬಿಲ್ ಕಟ್ಟಿದ್ದೀರಿ ಐಕ ಆತು ಫ್ಯೂಸ್ ದೆಪ್ಪೇರ್ ಬೈನಿ ಫ್ಯೂಸ್ ದೆಪ್ಪೇರೆ ಅಂದು ಫ್ಯೂಸ್ ದೆಪ್ಪೋಡ್ಚಿ ಮಾರೆ ಕರೆಂಟ್ ಬಿಲ್ ಕಟ್ಟಿರ್ರೆ ಅನ್ ಬಿದಾರ್ನಿ ಲಕ್ ಲಕ್ ಲಕ್ಲೆ ಪೋಜನ ಮರ್ಪೇಡಿ ಲಕ್ಲೆ ಕರೆಂಟ್ ಬಿಲ್ ಕಟ್ಟಿ ಓ ಸುರೇಶ ಓ ಸುಬ್ರೇರೆ ಓ ಬಲೆ ಮಾರೆ ಪಿದಾಯಿ ದಾದಾ ರಾಜೇಶ ದಾದಾ ಮಾರ ದಾದಾ ದಾದಾ ದಾದ ಅವಸ್ಥೆ ಮಾರೆ ರಾತ್ರಿ ಮೀನ ಹೆಂಗ ಚೆಂಬುದ ಮಂಡೆ ಇತ್ತು ಮರ ಇನಿ ಕಾಂಡ ತುನ ಗಿಜ್ಜಿ ಮಾರೆ ಅಲ್ಪ ಅಂದು ಮರ ಚೆಂಬುದ ಮಂಡೆ ಮರ ಅವು ಇಂಚಿಟ್ನಾಳ ಒಂಜಿ ಕತೆ ಉಂಟಾ ಮಾರಿ ಕಷ್ಟ ಅಂದೆ ಸುಬ್ರಾಯರೆ ಪುರಾಣಿ ಕೋಟೆ ಚೇಸ್ತುನಲ್ಲ ಒಂಜಿ ಸ್ಕೂಟರ್ ಕಂಡದು ಪೋತುನಿಗೆ ಅಂದ ಪಗೆಲೆ ಅಂದ ಅಂದ್ ಅಪಗಂಡ ಮಂಡೆ ಕಂಡದು ಪೋಪುನೆ ಅಂದ ಪಂಡಿಲೆಕ್ಕ ಸುಂದರ ಓಡೆ ಬತ್ತೆ ಸುಂದರ ಮಂಡೆ ಜೀವನದ ಕಾಂಡ ಗೊತ್ತಾಗಿ ಕೂಡಲೇ ಪೊಲೀಸ್ ಸ್ಟೇಷನ್ ಕಂಪ್ಲೇಂಟ್ ಕೊರಿರ ಪೋತೆ ಮಾರೆ ಗೊತ್ತೆತ್ತಾ ಅಂದ್ ಪೋತೆ ಪೋತೆ ಅತ್ತು ಸುಬ್ರಾಯರೆ ಈ ಚಿತ್ರನಾಳ ಒಂಜಿ ಕತೆ ಉಂಡ they ಈ ನಮ್ಮನೆ ಕಲ್ವೇರ್ನ ಕಾಟ ಇತ್ತು ಎಂಚ ಪಗೆಲೆ ಕಂಡುವೇರ್ ಬಂದ ಅಂಡ ಎಂಚ ಅಂದೆ ಅನಿಕೆ ಉನ್ನೆ ಓದೇ ಬೇರೆ ಎನ್ನ ರಿಕ್ಷಾಲಯನ ಉಂಟದೆ ಓಲಾ ಇಲ್ಲ ಕೊಣೋತಿರದ ಅಣ್ಣ ಸುಬ್ರಾಯರೆ ಪಲ್ಲಕ್ಕನೆ ಅಂಡಿ ಎನ್ನ ರಿಕ್ಷಾ ಎದುರು ಸೇಪೆಜ್ಜಿ ಮಾರ್ರೆ ದಾದೇರೆ ಸೊಯಜ್ಜಿ ರಿಕ್ಷಾ ತಿರ್ಗಾದುಂತದ್ದು ಎದುರದ ಶೇಪ್ ಇಜ್ಜಿ ಬಂತ ಅತ್ತೆ ಈ ಗಡಿ ಬಿದ್ದಿತ್ತು ಎದುರುದವು ಪಿರವದವು ಒಂದು ಗೊತ್ತಾಪುಜಿ ಮಾರ್ರೆ ಅಂಚೆ ಅಮ್ಮ ಸರೋಡು ಕೇ ಪಂಡ್ರಿ ಬಲೆ ಮಾರ ದಾದಾ ಮಲ್ ಪುಣಿತನ ಮಂಡೆ ಪೋತನತ್ತ ಮಾರ ದಾದಾ ಮಲ್ ಪುಣಿತೆ ಐಕ್ಯ ಮನ್ಪುಣಿ ಜಾಗ್ರತೆ ಮಲ್ಪೊಡು ಬಂಡದ್ದು ಮಂಡ್ಯದ ವಿಷಯ ಐಕ್ಯ ಜಾಗ್ರತೆ ಮಲ್ಪುಣಿ ಏತು ಜಾಗ್ರತೆ ಮಲ್ತಂದಲ್ಲ ಮಂಡೆ ಬಲ್ದಾತದೆ ಯಾನ್ ಈ ಮಂಡೆನ ಅತ್ತ ಮಾರೆ ಪಂಡಿನಿ ಯಾನ್ ಬೆಂದ್ರದ ಮಂಡೆನ ಪಂಡಿನಿ ಅತ್ತ ಈಗಲೇ ಮಂಡೆ ಸಮ ಉಂಡ ಮಾರೆ ಯಾನನ್ನ ಬೆಂದಿರದ ಮಂಡದ ವಿಷಯ ಪಾತರಂದುಲ್ಲ ಮಾರೆ ಅಲ್ಪ ಕೋಡ ಮೀತ ರಾತ್ರಿ ದಿನ ಬೆಂದಿರದ ಮಂಡೆ ಇತ್ತ ಇನ್ನಿಜ್ಜಿ ಮಂಡ ಅತ್ತ ಮಾರೆ ಈ ನಮನದಲ್ಲಿ ಒಂಜಿ ಕಳ್ಳುವೇರು ಉಳ್ಳೇರತ್ತ ಮಾರೆ ಅವೇ ಎಂಕಿತ್ತೊಂಜಿ ಸಂಶಯ ಉಂಡು ಏರ್ನ ಮಿತ್ತಲತ್ತು ಯಾನ್ ನುಪ್ಪು ಗಾರಿ ಬಾರ್ದು ಬೈದೆ ಗ್ಯಾಸ್ ಬೊತ್ತದನೆ ಜನ ಡೌಟ್ ಜನ ಬೇತೇನೆ ಮಾರೆ ಒಂಜಿ ಮುಲ್ಪ ಹೋಯ್ನ ಮಂಡೆ ಪೋದಾಂಡು ನನದಾಯಿಕ್ ತರ ವೆಚ್ಚ ಅನ್ಪುಣಿ ಇತ್ತ ಮಂಡೆನ ಜಾಗ್ರತೆ ಅಂತಂಡು ಹೋಯ್ನ ತುಕ ಸುಂದರ ಪೋದೈತ ಕಂಪ್ಲೇಂಟ್ ಕೊರಿನ ಪೋದೈತ ತುಕ ದಾನಾಪನ ತುಕ ಆವ್ ಆವ್ ಅಕ್ಕಿ ಇದು 2000 ಬಿಲ್ ಎಂಕ 2000 ಈರಿಗೆ 2000 ಎಕ್ಕ 2000 ಬಿಲ್ಲ ದಾಯ್ದ ಮನ್ಬಾರ ಮಾರ್ರೆ ಸುಧಾಕರ್ ಹೊಂಡ ಈರೈತಾ ಹೊಂಡ ಈರೈತಾ ಹೊಂಡ ಯಾನಿ ಅಂಚೆ 2000 ಬಿಲ್ ಈರಿಗೆ ಇಂಕ 2000 ಬಿಲ್ಲ ಬೊಕ ನಿಕ್ಲ 2000 ಬಿಲ್ ಮಂತ್ ನಿಕ್ಲ 500 ರೂಪಾಯಿ ನೋಡ ಟಿವಿ ಫ್ರಿಜ್ ಫ್ಯಾನ್ ಮಿಕ್ಸಿ ಔಷಧ ಜಾಸ್ತಿ ಯೂಸ್ ಮಾಡೋ ಆಲೋಚನೆ ಅನ್ಪಡಿತು 2000 ಬಿಲ್ ಬರ್ಪುಂಡು ಒಂದು ಅಂಚನೆ ಇಲ್ಲಾಗ ಟಿವಿ ಫ್ರಿಜ್ ಫ್ಯಾನ್ ಮಿಕ್ಸಿ ಮಾತ ಯೂಸ್ ಮಾಡೋ ಟೈಮ್ 2000 ಕಟ್ಟುಗ ಅದೇ ನಿಕ್ಲೆ ಚೊರೆ ಬರಬೇಕು ಅದೇ ಬಿಲ್ ಎನ್ನ ಎನ್ನ ಇಲ್ಲ ಕರೆಂಟ್ ಏಜ್ ಗೊತ್ತುಂಡೆ ಸೀರಿಯಲ್ ಕರೆಂಟ್ ಇಜ್ಜಾ ಕರೆಂಟ್ ಏಜ್ ಮಾರ್ರೆ ಕರೆಂಟ್ ಇಜ್ಜ 2000 ಬಿಲ್ ಮಾಡ್ತಾರೆ ಮಾರ್ರೆ ಕರೆಂಟ್ ಇತ್ತದ್ರೆ ಎತ್ತು ಬಿಲ್ ಮಾಡ್ತಾರೆ ಎನ್ನ ಇಲ್ಲದ ಮಿತ್ರ ಎಚ್ ಡಿ ಲೈನ್ ಹೋತುಂಡು ಎನ್ನ 2000 ಬಿಲ್ ಕಟ್ಟೋಡಿ ತಗೊಂಡೆ ಅವೇ ಬೋಲೆ ಬೋಲೆ ಸುಂದರ ಇವಂತಿ ಇನ್ನ ಮೂಲದಲಜ್ಜಿ ಏನು ಕರೆಂಟ್ ಬಿಲ್ ಕಟ್ಟಿರೋ ಪುಣಿ ಮಾರೆ ನಿಂಗುನೇ ಪುಣಿರಾ ಓಡೆ ಓಡೆಗೆ ಮತ್ತೇಡು ಕರೆಂಟ್ ಬಿಲ್ ಎತ್ತಿಯಾರೆ ಎಂತೆಲ್ಲ ಕರೆಂಟ್ ಬಿಲ್ ಕಟ್ಟೆ ಬತ್ತನೆ ಈತ ಕರೆಂಟ್ ಇಲ್ಲ ಐತೆ ಬತ್ತನೆ ಈತ ಬರ್ತಿಜ್ಜಾನ್ರಿ ಅಂಜ ನಿಕ್ಕ ಹೌದಲ್ಲ ಬೋಡ್ಚಿ ಎಲ್ಲ ಬೇಗ ಬರ್ತದೆ ಬೇಗ ಬರ್ತದೆ ಈಗ ಬೇಗ ಬರ್ತದೆ ಶಟರ್ ಮಿತ್ತದ ಇರ್ತದೆ ಮೂಲು ಮಾತ ಅಡಿತದೆ ನೆಲ ಪೂಜಿದು ಬತ್ತ ಕೂಟ ಶಿವ ಕುಂತದೆ ನೀ ರಾಸ್ಕು ಅಂಚತ್ ಮಾರ ನಿನ್ನಡ ತುಂಬ ಯಾನ ಬರ್ತದೆ ಅಂದು ಆ ಎನ್ನಡ ತುಂಬ ಈ ಬರ್ತದೇನ ನಿನ್ನಡ ತುಂಬ ಯಾನು ಪೋಪ ಈ ಪೋಪಣ ಒಂಜಿ ಫ್ರೆಂಡ್ಶಿಪ್ ಇದ್ದೇನೆ ರಾಸ್ಕು ಇಂದೇ ಎಂಗ್ಲ current bill correct ಕಟ್ಟುವ ಆಂಡ ಒಂಜಿ ದಿನ ಲೇಟ್ ಆನಂದ್ರೆ ಯಾರು ನೀವು ಫೀಸ್ ಬರ್ತದೆ ಅಂದೋ ಬಾರ್ ಅಂಡ ಇಲ್ಲದ ಲೈಟ್ ಬೊತ್ತುನು ಆಯ್ತು ಬೋಲು ಚಿಮಿನಿ ದೀಪ ಅಲ್ಲ ಬೊತ್ತುನು ಅವು ಬಂಡ ಕರೆಂಟ್ ನೀರು ಗತ್ತ ಮಲ್ಪುಣಿ ನೀರು ಖಜಾವು ಪೋಡು ಅಂಚ ಖಜಾವ್ ಐತದೆ ಕರೆಂಟ್ ಅಂಚ ಅದು ಪೋಡು ಈ ಐಕು ಅನ್ಪುಣಿ ಬಿಂದು ದಕ್ಲ mineral water current ಮಲ್ಪೋಡು ಅನ್ಪುಣಿ mineral water current ತೆಪ್ಪುಣೆ ಕುಳ್ಳಿಯ ಕಡೆ ಪಾರದು ಪೂರ ಸುರುಗು ಆ ಬಲ್ಬುಡು ಬತ್ತನ ಕರೀನು ಸಾಬುಂದ ನೀರು ಬಾರ್ದು ದೆಕ್ಲ ಬೊಕ್ಕ ನಮಡ ರಾಸು ಈ ಕರೆಂಟ್ ಬಿಲ್ ಕಟ್ಟಿರ ಬತ್ತ ನಾನು ಅತ್ತಿ ಬೀಡಿದ ಫ್ರೆಂಚಿಗೆ ಬೀಡಿ ಒರಿಯರೆ ಫ್ಯೂಸ್ ಪರ್ಪುನಾಡೆ ಮುಟ್ಟ ಕರೆಂಟ್ ಬಿಲ್ ಕಟ್ಟಿರಿಜ್ಜಿ ಮಾರೆ ಅವು ಮತ್ತೆ ನಿಕ್ಕು ಓಡ್ಚಿ ಎಂಗ್ಲ ಇಲ್ಲಲ್ಲಿ ನೀರ್ದ ಬಿಲ್ಲು ಫೋನ್ದ bill current bill ಪೂರ ಕರೆಕ್ಟ್ ಕೊಡ್ಬೋದು ಅಂಡ್ ಅಕ್ಲೆ ಕೊರ್ನಾನಿ ನಂಗೆ ಕೊಂತೆ ಜೋಲಿ ನಿಕ್ಕು ಜಾಲಿ ಮಾರೆ ನಿನ್ನ ಇಲ್ಲದಕ್ಲೆಗೆ ರಡ್ಡು ಸಲ ಕಾಸು ಖಾಲಿ ಎನ್ನ ಪರ್ಸನಲ್ ವಿಷಯ ನಿಕ್ಕು ಓಡ್ಚಿ ಅವು ಒಂದು ಈದನೆ ಏಪೊಲ್ಲ ಒಂಜೇ ಕಂಬೋಡು ನೇಲ್ವ ಓಟೆ ಎನ್ನಾತುಜಿ ಓಟೆ 100 ಒಂಜೇ ಕಂಬೋಡು ಓಲು ಲೇಡೀಸ್ ಹಾಸ್ಟೆಲ್ ತಲ್ಪ ಕಂಬೋಡು ಒಂಜೇಟೆ ನೇಲೊಂದು ಪೋಯಪ್ಪಲ ಈ ಜನ ಏರೊಂದು ಗೊತ್ತುಂಡ ಒಂಜೇ ಕಂಬೋಡು ಬೇಲೆ ಮಲ್ಪಿನ ಲೈನು ಅವೇನ ಪರ್ಸನಲ್ ವಿಷಯ ಏರೇ ಬರ್ತಿ ಈತ ಕಂಬೋಗು ಬರ್ತದೆ ಬೇತನೇ ಲೈನ್ ಸೆಟ್ ಮಲ್ತೊಂದುಲ್ಲ ದತ್ತ ನಿನ್ನ ಪರ್ಸನಲ್ ವಿಷಯ ಆತ ಕೂಟ ರಾಸ್ಕು ನೆಕ್ಸ್ಟ್ ನಿನ್ನೆ ಇಲ್ಲ ಅಂತ ಕಂಬಕ್ಕೆ ಬರ್ತದೆ ಎನ್ನೆಲ್ಲದಲ್ಲ ಲೇಡೀಸ್ ಹಾಸ್ಟೆಲ್ ಇಜ್ಜಿ ಐಕತ್ ಎಲ್ಲಂಜಿನ ಇಲ್ಲಡೆ ಬರೆಯರುಂಡ ಫೀಸ್ ದಪ್ಪ ಫೀಸ್ ದಪ್ಪುಜಿ ಓಕೆ ನಿನ್ನ ಇಲ್ಲದ ಕಂಬಟೆ ಕಟ್ ಮಲ್ಪೆ ಇದಕ್ಕೆ ಸಾವು ಬಿಲ್ ಕೊರಿಯಾ ಪಿರೋತಲ ಕ್ಯೂ ಉಂಟು ದಾದಾ ಸರ್ ದಾದಾ ದಾದಾ ಕರ್ಮನ ಮಾರೆ ಬಿಲ್ ಕೊರ್ ಪೂಜೆ ಮಾರೆ ದಾದಾ ಮಾರೆ ಇರ್ನ ಮುಗಿ ಪೂಜೆ ದಾದಾ ಅವರ ಬಿಲ್ ಬರಲೆ ಬೇಗ ಓ ಕರೆಂಟ್ ಲಂಚನೆ ಬರ್ಪುಂಡು ಪೋಪುಂಡು ಬರ್ಪುಂಡು ಪೋಪುಂಡು ಮುಕ್ಲೆಗೆ ಬಿಲ್ ನಂಪನಾಗ ಏತು ಬೆಚ್ಚಾಪುಂಡ ಕರೆಂಟ್ ಹಾಕ್ಲು ದೆಪ್ಪುನಾಗ ಎಂಕ್ಲೆಗ್ಲ ಅತೇ ಬೆಚ್ಚಾಪುಂಡು ಬಲ ಪನ ಉಂಡು ಮಂಡೆ ಉಂಡು ಬನ್ ಮಂಡೆ ಉಂಡು ಬನ್ ಆ ಕೊಡ್ಚಣ್ಣ ಆ ಕೊಡ್ಚಣ್ಣ ಏನಡ ಚೆಂಬುದ ಮಂಡೆ ಉಲ್ಲ ಎತ್ತಣ್ಣ ಏನಡ ಪಿಲ್ತ ಮಂಡೆ ಉಲ್ಲ ಎನ್ನ ಪಿಲ್ತ ಅಂಡೆ ಎಂಗೆ ಧರ್ಮಗ ಹಾಕ್ಯಾರತ್ತಣ್ಣ ಅಲ್ಲ ಅಲ್ಲೇ ಸುಂದರ ಬತ್ತಿ ಸುಂದರ ಬತ್ತಿ ಪಾತೆರ್ರಲ್ಲಿ ಬಡಕಿಲ ಸೆಟ್ಟನವಳು ಏನಾರು ಮುಡ್ದು ಹತ್ತನೆ ರಾಸ್ಕು ಬಾಡಿಗೆ ಕೊಡ್ತೀನಿ ನಮ್ಮ ಅಂಚನೆ ಓಡೆ ಪೋನಿ ಮಾರೆ ಒಂಜಿ ಕಾಂಡ ಮುಲ್ಪಾರ್ದು ಪೋತಾಯಿ police station complaint ಕೊರ್ಪಂದು ಪೋತ ಕೂಡ ಮುಂಕು ಮುಟ್ಟ ಪರೊಂದು ಬತ್ತೆ ಮುಲ್ಪ ಅವು ಯಾನು ಮುಂಕು ಮುಟ್ಟ ಬರೊಂದು ವೈದಿನಿ ಅತ್ತವು ಬೊಕ್ಕ ಅವು ಬರ್ನವು ಮುಂಕು ಮುಟ್ಟ ಆತನಿ ಇತ್ತ ಈತನೇಟ ಈ ಓಡೆ ಪೋಯ್ನಿಯಾ ಏನು police station complaint ಕೊರ್ರೆ ಪೋಯಿನಿ complaint ಆ ಕಂಪ್ಲೇಂಟ್ ಕೊರ್ರೆ ಪೋಯಿನಿ ಕೂಡ ಕಂಪ್ಲೇಂಟ್ ಕೊರ್ದು ಬಂದಾಗ ಇತ್ತನ ಗುಜ್ಜಿಡ್ದಂಗೆ ಎಡ್ಲಿಕ್ಕೆ ಪೂರ ಬೋದು ಏರೆಲ್ಲ ಚೆಂಬುದ ಮಂಡೆ ಮಾರ್ದೇರ ಅಂದ ಪೂರ ಎಂಕ್ವೈರಿ ಅಂತು ಅತ್ತನಿ ಎನ್ಕ್ವೈರಿ ಕಂಪ್ಲೇಂಟ್ ಎಂಚ ಸುಂದರ ನಿನ್ನೆ ಸಂಡೇ ಇದ್ದ ಮಂಡೆ ಇಂದು ಬೆಳಿಗ್ಗೆ ಮಂಡೆ ಎದ್ದು ನೋಡುವಾಗ ನನ್ನ ಮಂಡೆ ಇಲ್ಲದಂತಾಗಿದೆ. ನನ್ನ ಮಂಡೆಯನ್ನು ಹುಡುಕಿ ಕೊಡಿ ದೇವ ಅಂತ ಕಂಪ್ಲೇಂಟ್ ಕೊಡಿ. ಐಕಾಕಲ್ದಾದ ಬಂಡೀರು ಅಕಲೆ ಬೆಂದರಡು ಇಂಜಿನ ಮಾತಾಯ್ತು ನಂದಿಗೆ ಎಂಡೇರು ಐಕ ಪನೋಡಂಡು ಅಂಚ ಬೆಂದರಡು ಟಿವಿ ಇತ್ತುಂಡು, ಫ್ರಿಡ್ಜ್ ಇತ್ತುಂಡು, ವಾಷಿಂಗ್ ಮೆಷಿನ್ ಇತ್ತುಂಡು, ಪನೋಡ್ ಇತ್ತುಂಡು. ಇರ್ನ ಮಾತ ಅವಲೇ ಬೊಕ್ಕ ಬೇತೆ ಗೆಂಡಿರಿ ಬೇತೆ ಅವು ಮಂಡೆ ಏತು ಗಂಟೆಗೆ ಲಕ್ಕದ ಹೋಗಿ ನಿಂದು ಪಂತೋಡು ಕರೆಕ್ಟ್ ಟೈಮ್ ಅದು ಟೈಮ್ ಗೊತ್ತಿತ್ತು ನಾವು ಯಾಕಂದ್ರೆ ಪತ್ತೊಂದು ಗೆಬ್ಬು ದೀಪುಜೆ ಅವು ಪೊಲೀಸ್ದಾಗಲೇ ನಮ್ಮ ಬಾಯಿ ಬಿಡ್ಬವನಿ ಅತ್ತ ಮಂಡೆ ಉಂಟು ನಿಕ್ಕಿ ನಮ್ಮ ಎಡ್ಡೆ ಬಿಡುವ ಅಂದು ಬೊಕ್ಕದಾದ ಬಂಡೇರು ಮಾರ್ಯ ಬೊಕ್ಕ ಇಲ್ಲದ ಫೋನ್ ನಂಬರ್ ಮಾತ್ರ ತೆತ್ತುಂಡೆ ಫೋನ್ ನಂಬರ್ ತೆತ್ತೊಂದು ಮಂಡೆ ದಿಕ್ಕಂಡ ಫೋನ್ ಅಲ್ಪ ಅಂಡೀರು ನಿಕ್ಕಲ ಮಂಡೆ ಉಂಟು ಆತ ಮಂತ್ರಿಯ ಬೊಕ್ಕ ಬರ್ತಿ ಎಂಚಿನ ಮಾತ ಪಾತ್ರ ಬನ್ನಿ ಬಲ ಬಲ ಇವಳೇ ಬಲ ಇದುಂಬು ಹೋಯಿ ಐಕಾನ್ಪನೆ ಸುಂದರ ನಮ್ಮ ಬೆಂದ್ರ ಮಂಡೆ ಜಾಗ್ರತೆ ಮಾಡ್ಕೊಡುಂದು ಯಾಂತೋಳ ಐಕೊಂಜಿ ಪ್ಲಾನ್ ಮಾಡ್ತೀನಿ ಇದು ಪೂರ ಆತ್ ಕೊಂಡೊತ್ತು ಕಿದೆತ್ತು ನಡೂಟ್ ಬೆತ್ತಗಡ ಮಧ್ಯೆ ದೀಪ ಬೆಂದ್ರದ ಮಂಡಿ ಅವು ಕೊಂಡೋಣ ನಾನು ಉಂಡತ್ತ ಆ ಪೆತ್ತಲನ ಇದ್ದು ಕೊಂಬಿಡು ಒಂಜೊಂಜಿ ತಾಡಿ ಒಂದಂಡ ಬದುಕಾಯಿರ ಗೊತ್ತಾಂಡ ಸುಂದರ ತುಯರ್ಲ ಸುಬ್ಬನ್ನೆ ಬೋರ್ದೆಲೆ ಕೊಲ್ಲೇರಿ ಇದು ಈರು ಮೀದ ಒಕ್ಕ ಬೆಂದ್ರದ ಚೆಮ್ಮದ ಮಂಡಿನ ಪೂರ ಕಿದೆತ್ತ ನಡುಟು ದೀಪುನಿ ಅಂದ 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 ಅವಳಿ ಐತಿ ಆನು ಯಾನು ಏತೇ ದೂರ ಬಾಡಿಗೆ ಪೋವಾಡು ಅಂದ ಎನ್ನ ಇಲ್ಲದ ಒಂಜಿ ಸೂಜಿ ಅಂಚಿಂಚ ಒಂದು ಅದು ಜಾಗ್ರತೆ ಆತ ಜಾಗ್ರತೆ ಆತ ಜಾಗ್ರತೆ ಬೊಕ ನಮ್ಮ ಸೊತ್ತ ಮಿತ್ತು ನಂಗೆ ಜಾಗ್ರತೆ ಬರ್ಚ ಎರಡು ಎಂಡ ಅನ್ಬುಣ್ಯ ಅತ್ತು ಆ ಪಂಡದಿಂದ ಆಪಲೆ ಇಂಚಾನೆ ಹೋಯ್ ಹೋಯ್ ಎರಡು ಎಂಡ ಅನ್ಬುಣ್ಣಿ ಜಾಗ್ರತೆ ದೇಶ ಒಳ್ಳೆ ಮಂಡಿನ ಜಾಗ್ರತೆ ಇವನು ಏ ಸುಂದರ ಏ ಸುರೇಶ ಎಣ್ಣ ಬೆಂದ್ರ ಮಂಡಲ ಇಜ್ಜಿ ಮಾರಾಯ ದಾದೆ ಸುರ್ಗ ಬೈರಸ್ ಸುತ್ತಲ್ಲ ಇಂಜಿ ಬೈರಸ್ ಉಂಟು ಮಾರಾಯ ದಾದೆ ದಾದೆ ಸುಬ್ರಾಯರೇ ಬೆಂದ್ರ ಮಂಡೆ ಇಜ್ಜಿದ್ ಎಣ್ಣವಳ ಈರಲ್ಲ ಇಜ್ಜ ಇದು ವಾನಮಣದ ಕಲ್ಲೂರು ಮಾರ್ರೆ ಒಂಜಿ ಬಿತ್ತಲ್ ಈ ನಮ್ಮನೆ ಸರಣಿ ಮಂಡೆ ಕಲ್ಲ ಮಂಡೆ ಕಲ್ಲ ತನ ಆಪನ ಕೊಂಚ ಅರ್ಥ ಉಂಟೆ ಇದೆ ಕೋಡೆ ಎಂಕಲ್ನ ಆತ ಇತ ಇನ್ನು ಈರ್ನ ನನ್ನ ಎಲ್ಲೆ ನಮ್ಮ ಏತು ದೂರ ಬಾಡಿಗೆ ಕೊಂಡಲ್ಲ ನಮ್ಮ ಒಂಜಿ ವಸ್ತು ಅಂಚಿಂಚಿ ಸೂಜಿ ಬರ್ಚಿ ಬರ್ಚಿ ಅವು ಅಂತಾರೆ ಕೋಟೆ ಪಂತೆ ಜಾಗ್ರತೆ ಇರ್ಬೋದು ನಮ್ಮ ಬಿತ್ತಲ್ ಈ ನಮ್ಮನೆ ಮಂಡೆ ಕಲ್ಲ ತನ ಆಪನ ಕೊಂಚ ಅರ್ಥ ಉಂಟ ಬೇಕಾದ ಕ್ರಮ ಕೈಗೊಳ್ಳೋಡು ಎಂಚಿನ ಕೈಗೊಳ್ಳು ಬೋಲೆ ಬೋಲೆ ಇರಲ್ಪ ಬೇತೆ ನೀರಿಜ್ಜ ವೀರವಡು ಬೇರೆ ಕಾಮತಿರ್ನ ಇಲ್ಲದ ಗುಯಲ್ ಕೂತು ಮೀದುವಲ್ಲಿ ಬೋಲೆ ಗುಯಲ್ಡೇ ಮೀಯೋಡತಿ ಆಗಿಲ್ಲ ಇಜ್ಜಿ ರಾಗಿ ಸುರೇಶ ನಾದೋ ಮಾರೆ ಬೋಯ ಮೀಯ ನಾದ್ನೆತ್ತು ಮಾರೆ ಯಾನು ಡೀಸೆಲ್ ರಿಕ್ಷಾಕ್ಕೆ ದತ್ವಿ ಓ ಸುಂದರ ಓ ಸುಂದರ ವಾಪ್ಪ ಯಾರು ಮಾರಾಯ ಸುರೇಶ್ ಅತ್ತ ಅಂತ್ಯ ಸುಂದರ ದಾದ ಮಾರ ಎಂತ ದಾನೇ ನೀ ಯಾರು ರಡ್ಡು ತಪ್ಪಲ ಬೀತ ಆತ ಮಾರ ಬೀದು ಸಾಬೂನು ಮಾಡ್ದು ಇಂಚ ಮಲ್ಪೆ ಸುಂದರ ದಾನೇನ್ರಿ ಎನ್ನಲ ಮಂಡೆ ಇಚ್ಚಿಯ ಇಂದು ವಾನಮುನೆ ಈ ನಮುನೆ ಸರಣಿ ಮಂಡೆ ಕಲ್ಲತನ ಆಪುಣಿ ಮಾರ ಮುರಣಿ ಎಂಕಲ್ನ ಆರ್ನ ಇತ ಕೂಡ ನಿನ್ನ ಮಂಡೆ ಮಂಡೆ ನಜ್ಜ ಸರಿ ತೂತ ಅಂದ ನಮ್ಮ ಪೊಲೀಸ್ ಕಂಪ್ಲೇಂಟ್ ವರ್ಕ ಪೊಲೀಸ್ ಕಂಪ್ಲೇಂಟ್ ವರ್ಕ ಇದು ಮೀ ನಂಬುಜೇರಿ ಇಂಚಾನೆ ಬರ್ಪಿನಟ್ಟೆ ಇಂಚಾನೆ ಬಲ ದಾಲ ಪೊಲೀಸ್ ನಂಬುಜೇರಿ ಹೆಚ್ಚಿದ ಓ ಸುಪ್ಲೇರ ಇರ್ ಬಲೆ ಇರ್ ಬಲೆ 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 ಇತ್ತೆ ಬಲೆ ಇತ್ತೆ ಈರ್ನ ಚೆಂಬುದ ಮಂಡೆಲ ಇಜ್ಜತ್ತ ಈಜಂತಲ ಸುರೇಶನ ಚೆಂಬುದ ಮಂಡೆ ಇಜ್ಜಿಗೆ ಎಂಕಲ್ನ ಇಲ್ಲದಲ್ಲ ಚೆಂಬುದ ಮಂಡೆ ಇಜ್ಜಿ ಚೆಂಬುದ ಮಂಡೆ ಇಜ್ಜಿ ಅಪ್ಪ ಈ ನಮ್ಮನೆ ಒಂಜಿ ಬಿತ್ತಲು ಸರಣಿ ಮಂಡೆ ಕಲ್ಲ ತನ ಪಡೆದ ಕೊಂಚ ಅರ್ಥ ಉಂಟ ನಮ್ಮದು ಕಂಪ್ಲೇಂಟ್ ಕೊರ್ಕ ಹೋಯ್ ಅಂದಂದು ಕಂಪ್ಲೇಂಟೇ ಮಾಡ್ತದೆ ಮೇರೆ ಬೋಡ್ಸಿ ನಾನು ಇಂಚಾನೆ ಬರೋದು ಆಟಲ್ಲ ಬೊಚ್ಚಿ ಪೊಲೀಸ್ ನಂಬಿಕೆ ಬರೋಡು ನಾನು ಅಂದಂದ ಅವಡು ಮಂಡೆ ಬೋತಿನ ಅಂದಂದ ಅವಡು ಇಂಚ ಸಾಪುಂಡೆ ಬರೋಡು ಬಲೆ ಬೈ ಅಪ್ಪ ಪೊಲೀಸ್ ಆ ನಮ್ಮನೆ ಮಣಿ ಬೇರೆ ಏರುಂಡ ಸುಬ್ರೇರ ನಮ್ಮ ಮಂಡ ಹೋಯ್ನ ಹೋಯ್ನ ಹೋಯ್ನೆಂಡ ಮಂಡೆ ಹೋಯ್ನೆ ಹೋಯ್ನೆ ಬಲೆ ಬಲೆ ಮಾತಾಡಿ ಬಲೆ ಸುಂದರ ಎಡ್ಡೆ ಆತನ ಇಂಜಿನ ಮಂಡೆ ಲಕ್ಕ ಇನ್ನು ಎಡ್ಡೆ ಆತಂಡ ಅತ್ತ ಕಂಪ್ಲೇಂಟ್ ಕೊರ್ನ ಎಡ್ಡೆ ಆತನ ಕಂಪ್ಲೇಂಟ್ ಕೊರಂದೆ ಎಂಜಿನ ಎಡ್ಡೆ ಆತಂದು ಎಂಜಿನ ಎಡ್ಡೆ ಆತಂದು ಅಂದ ಸುಂದರ ಇಂದು ಎಂಕ್ಲು ಪರ್ಪುಜಿ ಪರ್ಪುಜಿ ಎಂಕ್ಲೆಗ್ ಪರ್ಪುನ ಅಭ್ಯಾಸ ಇಜ್ಜಿಂದು ಪಂಡಲ ಈ ಕೆಂಡನ ಈ ಒತ್ತೆರಡು ಎಂಕ್ಲೆಗ್ ಮೂಗು ಮುಟ್ಟ ಪರ್ಪಾಯಿ ಜನ ದಯ ಪರ್ಪಾಯಿ ಯಾನೆ ಯಾನ್ ಇನಿ ಮುಟ್ಟ ಒರಿಯಾಗ ಪರ್ಪಾಯಿನೇ ಅತ್ತು ಆಂಡ ಇನಿ ಎನ್ನ ಕಾಸುಡು ಎನ್ನ ಸ್ವಂತ ಕಾಸುಡು ನಿಕ್ಲೆ ಇರುವೆರೆಗ್ಲ ಪೊರ್ಲು ಬರ್ಪದೆ. ಹೌದಾಯೇ? ದಯೆ ಆಂಡ ಸುಂದರ ಏರಾಯನ ಎನ್ನ ಮಂಡೆನು ಲಕ್ಕಾದು ಮಾರ್ದು ಪಾರ್ತೆನ ತಿಂತೆನ ಆಯ್ ಜಿಲಾಬು ಶುರುವಾದಾಗಿ ಕಕ್ ಕಕ್ ಸೈಯುಡೆ. ಇರದಲ್ಲಂಡಿ ಎನ್ನ ಲಂಚನೆ ಏರೇ ಎನ್ನ ಬೆಂದ್ರ ಮಂಡೆನ ಮಾರ್ತು ಐತ ಕಾಸುಡು ತಿಂತೇನ ಪರ್ತೇನ ಆಯನ ಕಕ್ ಕಕ್ಕದು ಸೈಯೋ. ಇದಾಯಿ ಮರ ಬುಳಿಪುಣೆ ಇದಾಯಿ ಬುಳಿಪುಣೆ ಎಂಗಳಿಗೆ ಎಣ್ಣು ಇತ್ತ ರಡ್ಡು ಜನ ಅಲ್ಲ ಒರುವನ್ನೇ ಅಡ್ಮಿಟ್ ಮಲ್ಪೊಡೆ ಆಪುಂಡ ಅಂದ್. ಹೌದಯ್ಯ ಸುಂದರ. ದಯಪಂಡ ಮೂಜಿ ಮಂಡೆಲ ಲಕ್ಕದಿನಿ ಯಾನಿ ಐಟ್ ಒಂಜಿ ಮಂಡೆನ್ ಮಾರ್ದು ಕರೆಂಟ್ ಬಿಲ್ ಕಟ್ಟೆ ಬೊಕ್ಕ ರಡ್ಡು ಮಂಡೆನ್ ಮಾರ್ನೆಟ್ ನಿಕ್ಲೆಗ್ ಪೊರ್ಲು ಬರ್ಪೈನೆ ನಿಕ್ಲೆಗ್ ತಿನ್ಪೈನೆ ಯಾನಿ.